ನಮಸ್ತೆ ಗೈಸ್ ಉಡಾಲ್ ದಿಂಜನ ಸೊಲ್ಮೆಲು ಇನಿ ಮಸ್ತ್ ಇಂಕ್ ಬೇಜಾರ್ಲಾಪುಂಡು ಅಂಚನೆ ದಾದ ಪಾತ್ರೆಡ್ಲ ಗೊತ್ತ ಒಂದಿಜ್ಜಿ ಯೂಸತ್ತು ವಾಚವರ್ ಲೆಸ್ ಆವೊಂದುಂಡು 2 ದಿನದಕ್ಕ ಲೆಸ್ ಆವೊಂದುಂಡು 4 ಲೆಸ್ ಕೋಡಲ್ 4 ಲೆಸ್ ಆತ್ ನಿನ್ನ 4 ಎಡಮ ಲೆಸ್ ಆತುಂಡು ಒಂಜಿ ವರ್ಷ ಆಂಡು ಒಂಜಿ ವರ್ಷ ದಾಂಟುನದ ಒಂಜಿ ವರ್ಷ 1 ತಿಂಗಳು ಆಂಡು ಒಂಜಿ ವರ್ಷ ಆಂಡ್ ಒಂಜಿ ವರ್ಷ ದುಂಬು ಆವೊಡಿತ್ತುಂಡು ಎನ್ನ ವಾಚವರ್ ಕಂಪ್ಲೀಟ್ ಆಯ್ಜಿ ಎಂಕ್ ಟೆನ್ಷನ್ ಆಪುಂಡು ಏನ ಮಲ್ಪೊಡುಂದೇ ಗೊತ್ತಾವೊಂದಿಜ್ಜಿ ಎಲ್ಲಿರ್ದಿಂಚಿಲ್ಲ ಕುಕ್ಕಿಂಗ್ ಪಂಡ ಮಸ್ತ್ ಇಷ್ಟ ಎಂಕ್ ಅಂಚ ಕುಕ್ಕಿಂಗ್ ವೀಡಿಯೋ ಅಂಚ ಪೂರ ಮಿಕ್ಸ್ ವೀಡಿಯೋ ಪಡೊಂದಿತ್ತೆ ಆಂಡಲ ಯೂಸ್ಲ ಬರ್ಪೆದ್ದುಜಿ ಅಂಡ ವಾಚವರ್ಲ ಫುಲ್ಲು ಡೌನ್ ಅವರ ಸ್ಟಾರ್ಟ್ ಆಂಡ್ ವೀಡಿಯೋನ ತೂಯಿಜರ್ನ ವಾಚವರ್ ಎಂಕ್ಲೆಗ್ ಎಂಚ ಆಪುಂಡು ಬೇಜಾರ್ಲಾಪುಂಡು ಮಸ್ತ್ ಕಾಮಿಡಿ ವೀಡಿಯೋ ಮಲ್ಪುಗ ಪಂಡ ಜನಲ್ ಇಜ್ಜೆರ್ ಎಂಕ್ ಅಂಚದು ಬೊಕ್ಕ ಎಂಕ್ಲು ಇಪ್ಪುನು 4 ಜನ ಒಂಜಿ ಹಸ್ಬೆಂಡ್ಲ ಬೇಲೆ ಒಪ್ಪೆರ್ ಮಾಮಿಲ್ ಬೇಲೆ ಒಪ್ಪೆರ್ ಬಾಲ್ಯದನೆ ಆಪುಂಡು ಆಂಡಲ ಒಂಜಿ ವೀಡಿಯೋ ಮಲ್ತೊಂದಿತ್ತೆ ಪಂಡ ಎಂಕ್ ಬಾಲ್ಯಂ ಪತ್ತೊಂದು ಪಿದೆ ಬೇಲೆ ಪಾರ ಅಪ್ಪುಜಿಂದ ವೀಡಿಯೋ ಮಲ್ತೊಂದಿತ್ತೆ ಒಂಜಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತುದು ಒಂಜಿ ಏನೆ ಕಂಡಲ ಆವುಂದು ಎನ್ನಿದು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತೆ ಆಂಡಲ ಲಾಸ್ಟ್ಗೆ ಎಂಕ್ ಕಂಪ್ಲೀಟ್ ಮಲ್ಪರ ಆಯ್ಜಿ 4,000 ವಾಚವರನೆ ಕಂಪ್ಲೀಟ್ ಮಲ್ಪರ ಆತುಜಿ ಆಂಡಲ ಕೈತಲ್ ಇತ್ತೆ ಕಂಪ್ಲೀಟ್ ಆಪುನದ ಆಂಡಲ ಲೆಸ್ ಆಪುನಕ್ಕೆ ಎಂಕ್ ಎಂಚಿನ ಮಲ್ಪೊಡುಂದೆ ಆವೊಂದಿಜ್ಜಿ ಎಂಕ್ ಮಂಡೆ ಪೂರ ಟೆನ್ಷನ್ ಅದು ದಾದ ಪಾತೆರಡುಂದೆ ಗೊತ್ತಾವೊಂದಿಜ್ಜಿ ಬೇತಕ್ಲ ಪೋದು ಚೆಕ್ಕಿಂಗ್ ಮಲ್ಪನಾಗ ಕುಕ್ಕಿಂಗ್ ವೀಡಿಯೋ ಆಡು ಪ್ರತಿ ಒಂಜಿ ವೀಡಿಯೋ ತೂನಾಗ ದಾದ ಯಾನ್ ದಾದ ತಪ್ಪು ಮಲ್ತೆ ಎಂದು ಗೊತ್ತೇ ಆಪುಜಿ ಎಂಚಿನ ಮಿಸ್ಟೇಕ್ ಮಲ್ತೆ ಪಂಡದು ಎನ್ನದ ಯೂಸ್ ಪೋಪುಜಿ ಕುಕ್ಕಿಂಗ್ದ ಆಯ್ತು ವೀಡಿಯೋ ಮಲ್ತ್ ಪಾಂಡಲ್ಲ ಯೂಸ್ ಪೋಪುಜಿ ಅಂಚನೆ ಪಿದೆ ಪೋದು ವೀಡಿಯೋ ಮಲ್ತುಂಡಲ್ಲ ಯೂಸ್ ಪೋಂದಿಜ್ಜಿ ದಾದ ಮಿಸ್ಟೇಕ್ ಮಲ್ತಂದು ಎಂಕೆ ಗೊತ್ತಾವೊಂದಿಜ್ಜಿ ಬೇತಕ್ಲ ಚೆಕ್ ಮಲ್ತು ತೂನಾಗಲ ದಾಲ ಎನ್ನದಲ್ಲ ವೀಡಿಯೋ ಮಿಸ್ಟೇಕ್ ಇಜ್ಜಿಂದು ತೋಜುಂಡು ಅಂಚನೆ ಬೊಕ್ಕರೆಡೆಲ್ಲ ಕೇಂಡಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ಪನ್ಪೆರೆ ದಾನ ಏನ ಚಾನಲ್ದಲ್ಲ ಪ್ರಾಬ್ಲಮ್ ಇಜ್ಜಿಂದು ಎಂಕ್ ಯೂಸ್ ದಾನೆನೇ ಪೋಪುಜಿ ಇಂದು ಟೆನ್ಷನ್ ಆಪುಂಡು ದಾದ ಓಲ್ ಮಿಸ್ಟೇಕ್ ಮಲ್ತೆ ಅಂದು ಗೊತ್ತಲ ಒಂದಿಜ್ಜಿ ಎಂಕ್ ಸುಮಾರು ಚೆಕ್ ಮಲ್ತೆ ಓದಾಲ ಮಿಸ್ಟೇಕ್ ಮಲ್ತನ ದಾಲ ತಮ್ನೇಲ್ ಮಿಸ್ಟೇಕ್ ಮಲ್ತನ ಅತ್ತೆ ವೀಡಿಯೋ ಎಡಿಟಿಂಗ್ ಮಿಸ್ಟೇಕ್ ಮಲ್ತನ ಅಂದು ದಾದಂದೆ ಗೊತ್ತಾವೊಂದಿಜ್ಜಿ ಎಂಕ್ ದಾದ ಪನ್ಪುನು ಏನ ಆಸೆ ನಿರಾಸೆ ಆಂಡ ಅಂದು ಎಂಕ್ ಎನ್ನಿಂಡು ಹೊರ ತೂನಾಗ ದಾದ ಪನ್ಪುನು ಪನ್ನರ ದಾದ ಪನೊಡುಂದ್ಲ ಗೊತ್ತಾಪ್ಜಿ ಎಂಕ್ ಬೇಜಾರಾಪುಂಡು ದಾಯಿ ಇಂಚ ಆಂಡುಂದು ಪಂಡ ಲೈವ್ ಮನ್ಪರ್ಲ ಗೊತ್ತುಂಡತ ಗೈಸ್ ನಿಕ್ಲೆಗ್ ಎಂಕ್ ನೆಟ್ವರ್ಕ್ಲ ಒಂಜಿ ಪ್ರಾಬ್ಲಮ್ ನೆಟ್ವರ್ಕ್ ಸಾರಿಗಟ್ಟ ತಿಕ್ಕುಜಿ ಎಂಕ್ಲೆಗ್ ಒಂಜಿ ವೀಡಿಯೋ ಪಾಡಲ ಅಂಚನೆ ಏದು ಬಂಗ ಬರ್ಪ ಒಂಜಿ ನೆಟ್ವರ್ಕ್ ಇಜ್ಜಂದೆ ಒಂಜಿ ಲೈವ್ಗ್ಲ ಅಂಚನೆ ಮಸ್ತ್ ಬಂಗ ಬರ್ಪ ಪಂಡ ಉಲ ನೆಟ್ವರ್ಕ್ ಇಪ್ಪುಜಿ ಆಪಿದೈಡ್ ಜಾಲ್ಡ್ ಕುಲ್ಲೋದು ಸುಮಾರು ಪುರ್ತು ಕುಲ್ಲೋಡು ಆಪುಂಡು ಪಂಡ ಇತ್ತಿತ್ತ ಲಾಸ್ಟ್ ಅನ್ನಕ ಲೈವ್ಗ್ಲ ಜನಲ ಬರ್ಪೆದ್ದುಜೆರ್ ಎಂಕ್ಲೆಗ್ ದುಂಬು ಮಸ್ತ್ ಜನ ಸಪೋರ್ಟ್ ಮಲ್ಪೆಂತೆರ್ ಇತ್ತ ಏರ್ಲ ಸಪೋರ್ಟ್ ಮಲ್ಪರ್ಲ ಬರೊಂದಿಜ್ಜಾಂಡ್ ಪಂಡ ವೀಡಿಯೋಲ ತೂವೊಂದಿಜ್ಜಿಂಡು ಅವಲೊಂಜಿ ಬೇಜಾರು ಎಂಕ್ಲು ಅಸ್ತು ಪೋರ್ತು ಕುಲ್ಲುದುಲ ಬರೊಂಜಿ ವೇಳೆ ವೇಸ್ಟ್ ಆಯ್ಬೇದುಂಡು ಜನ ಬರೊಂದಿ 2 ಜನ 3 ಜನ 4 ಜನ ಇಂಚ ಬರೊಂದಿತ್ತೆರ್ ಬೊಕ್ಕ ನಮಕ್ ಸಬ್ ಇತ್ತುನಾತ್ ಜನ ವೀಡಿಯೋ ತೂಪುಜೆರ್ ಅಂಚ ಆಪುಂಡು ನಮಕ್ ಸಬ್ಸ್ಕ್ರೈಬ್ ಮಲ್ತುನಾತ್ ವೀಡಿಯೋ ತೂಯರ್ ನಾತ್ ಬೇಗ ಮಾನಿಟೈಸ್ ಮಲ್ತೊನಾರಲ ಆಪುಂಡು ಅಂಚ ಎಂಕ್ಲು ಒಕ್ಕ ಏನ ಪನ್ಪೆರ್ ಯೂಟ್ಯೂಬ್ ಮಲ್ಪಿನಾಗ ದಾಲ ಎಂಕ್ಲೆಗ್ ದುಡ್ಡು ಆಡ ಒವುಲ ಬರ್ಪುಜಿ ಯೂಟ್ಯೂಬ್ ಮಾನಿಟೈಸ್ ಆಯ್ದಕನತ್ತೆ ದುಡ್ಡು ಬರ್ಪುನ ಆತು ಬಂಗ ಬೈತುನ ಎಂಕ್ಲ ಪ್ರತಿಫಲ ತಿಕ್ಕು ಜನ ಮಸ್ತ್ ಬೇಜಾರ್ಲ ಆಪುಂಡು ಕೆಲವು ಜನಕ್ಕೆ ಏನು ಲೈವ್ ದಾನೆ ಮಲ್ಪುಜಿ ಒಂದೇ ಸಮಸ್ಯೆ ಎಂಕ್ಲೆಗ್ ಟೆನ್ಷನ್ ಆತುಂಡು ದಾದ ಮಲ್ಪಿನ ಪಂಡದೇ ಗೊತ್ತಾವೊಂದಿಜ್ಜಿ ಬುಲಿಪುನ ತೆಲಿಪುನ ದಾದ ಅಂದು ಪಂಡ ಯೂಟ್ಯೂಬ್ ಮಲ್ತೊಂದಿತ್ತು ಸಕ್ಸಸ್ ಉಂತಾಂಡ ತರ ಮಂಡೆ ಪನ್ಪುರದ ಮರ್ಲೆರ್ಲಕ್ಕ ಸ್ಟಾರ್ಟ್ ಆಪುನ ಚಾನ್ಸ್ಲ ಪಂಡ ವೀಡಿಯೋ ಮಲ್ತೊಂದು ಲೈವ್ ಮಲ್ತೊಂದು ಪುರಿತ್ತುನತ್ತ ಪಾತೆರೊಂದು ಪೂರ ಒರಣೆ ಉಂತಾಳ ಅಪ್ಪುಜಿ ಅಂಚ ಭಯಂಕರ ಯೋಚನೆ ಆಪುಂಡು ದಾದ ಮಲ್ಪಿನಿ ಕೂಡ ಪೊಸತು ಓಪನ್ ಮಲ್ಪುನ ಅತ್ ನೆಟ್ಟೆ ಮುಂದರ್ಸೊಂದು ಪೋಂಡ ಆಪುಂಡ ಏರಗಂಡ ಗೊತ್ತಿತ್ತು ನಿಂಗೆ ಕಮೆಂಟ್ ತಿರಿಪಲ್ಲಿ ಅವ ಲೆಸ್ ಆಯ್ನ ಒಂದ್ ವೇಳೆ ಜಾಸ್ತಿ ಯೂಸ್ ಬತ್ತುಂಡ ನೆಟ್ ಕರೆಕ್ಟ್ ಆಪುನ ಅಂದು ಎಲ್ಲ ಗೊತ್ತಿತ್ತು ನಗ್ಲು ಪಲ್ಲೆ ಯಾನು ಓಲ್ ತಪ್ಪು ಮಲ್ದೆನ್ಲ ಅಂದು ಗೊತ್ತಿತ್ತುಂಡ ಪಲ್ಲೆ ಅಲ್ಪ ಸರಿ ಮಲ್ತೊಂದು ಪೋಪೆ ಬೊಕ್ಕಲ ಒಂಜಿ ವೇಳೆ ಜಾಸ್ತಿ ಯೂಸ್ ಬತ್ತುಂಡ ಒಂದು ಲೆಸ್ ಆಯ್ನಿ ಕರೆಕ್ಟ್ ಆಪುನಂದ್ಲ ಗೊತ್ತಿತ್ತು ನೇರನಲ್ಲ ಪಲ್ಲೆ ಇಂಕ್ ಸಪೋರ್ಟ್ ಮಲ್ಪ್ಲೆ ನಿಕ್ಲು ಪಂಡ ಕೈತಲ್ಲುಲ್ಲೆ ಅಂಚದೋಸ್ಕರ ಇಂಕ್ ಬೇಜಾರಾಪುಂಡು ಮಸ್ತ್ ಪಂಡ ಆಪ್ ಮಾನಿಟೈಸ್ ಆತುನೆನ್ನ ನನ್ನ ಒಂದು ತೆಪ್ಪುನು
ಕಂಪ್ಲೀಟ್ ಆರ ಐಕ್ಕೋಸ್ಕರ ಪ್ಲೀಸ್ ಎಂಕ್ ಸಪೋರ್ಟ್ ಮನ್ಪುಲೆ ನಿಕ್ಲ ಸಪೋರ್ಟ್ ಬೋಡು ಪಂಡು ಧ್ಯಾನ್ ಕೇನ್ ಬೇ ರಿಕ್ವೆಸ್ಟ್ ನಂದು ಏನಿಲ್ಲ ನಿಕ್ಲು ಎಂಕೊಂದು ಸಹಾಯ ಮಲ್ಪಲೆ ಒಂಜಿ ಬೇಗ ವಾಚ್ ಅವರ್ ಕಂಪ್ಲೀಟ್ ಆಪ್ಲಕ